ಮುಲ್ಪ ಸೇರ್ದಿನಂಚಿತ್ನ ಮಾತಾ ಜನಕ್ಲೆಗ್ಲ ಅಂಚನೆ ನಮ್ಮ ಟಿವಿದ ಮಾತಾ ವೀಕ್ಷಕರಿಗ್ಲ ಉಡಲ್ ಜಿಂಜಿ ಸೊಲ್ಮೆಲು ಡೈರಿ ಡೇ ಬಲೆ ತೆಲಿಪಾಲೆ ಈ ಕುಸಾಲ್ದ ಪಂತಗು ನಿಕ್ಲೇನ್ ಮಾತಿರೆಲ್ಲ ಮೋಕೆಡ್ ಎದುಕೊನೊಂದಿಲ್ಲ ಡೈರಿ ಡೇ ಬಲೆ ತೆಲಿಪಾಲೆ ಈ ಕುಸಾಲ್ದ ಪಂತ ನಮ್ಮ ತುಳುನಾಡದ ಫಸ್ಟ್ ಕಾಮಿಡಿ ರಿಯಾಲಿಟಿ ಶೋ ಅಂಚನೆ ಈ ನಮ್ಮ ಕುಸಾಲ್ದ ಪಂತಗೂ ಮಹಾ ಪ್ರಾಯೋಜಕರಾದ ಸಹಕಾರ ಕೊರಂದು ಪುನಕಲು ಡೈರಿ ಡೇ ಐಸ್ ಕ್ರೀಮ್ ಅಂಚನೆ ಒತ್ತು ಪ್ರಾಯೋಜಕರಾದ ಸಹಕಾರ ಕೊರೊಂದಲ್ಲರು BA ಪ್ಲೈವುಡ್ ತುಂಬೆ ಮ್ಯಾಂಗಳೂರ್ ಅಂಡ್ ಬಾಫ್ತೆ ದಿ ಸ್ಲೀಪ್ ಸ್ಟೋರ್ ಬೆಂದೂರ್ವೆಲ್ ಮ್ಯಾಂಗಳೂರ್ ವೀಕ್ಷಕರೇ ಅಂಚನೆ ನಿಕುಲು ಈ ದಿನಟ್ಟು ತೂವೊಂದುಲ್ಲರು ನಮನ ಡೈರಿ ಡೇ ಬಲೆ ತೆಲಿಪಾಲೆ ಈ ಕುಸಾಲ್ದ ಪಂತದ ಗ್ರ್ಯಾಂಡ್ ಫಿನಾಲೆ ವೀಕ್ಷಕರೇ ಈ ಗ್ರ್ಯಾಂಡ್ ಫಿನಾಲೆ ಸುವರ್ಣ ಶೆಟ್ಟಿ ಭಾರಿ ಪಾತ್ರೊಂದುಲ್ಲರು ಮಸ್ತ್ ಪಾತ್ರೊಂದುಲ್ಲರು ಸೊ ಅಟ್ ದ ಸೇಮ್ ಟೈಮ್ ಎನ್ನ ಗೊತ್ತೇ ಉಂಡು ವಿಜಯ ರೂಪೇಶ್ ಶೆಟ್ಟಿ ಅಂಚನೆ ನೊಟ್ಟುಗುಪ್ಪುನಂಚಿನಾರು one of the very beautiful girl in Mangalore that is none other than Suvarna Shetty. Thank you so much. So ಗ್ರ್ಯಾಂಡ್ ಫಿನಾಲೆದ ಸ್ಟಾರ್ಟಿಂಗ್ ಈ ನಮ್ನೆ ಜೋಕ್ಸ್ ಬರೋದುಂಡು ನನ್ನ ದುಂಬುಗು ನನ್ನ ಕಾಂಪಿಟೇಟರ್ಸ್ ಆ ರೀತಿದ ಜೋಕ್ಸ್ ಕಣಪೆರ ಬಂದು ನಿಕ್ಲು ಡಿಸೈಡ್ ಮನ್ಪುಲಿ ಥಿಂಕ್ ಮನ್ಪುಲಿ ಅಂಚ ಈ ಜೋಕ್ಸ್ ಅನ್ ಪಂಡರೆ ಈರ್ ಹ್ಯಾಂಡ್ಸಮ್ ಪನ್ಪುನಿಲ ಒಂಜಿ ಜೋಕ್ಸ್ ಉಂದಾಂಡ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಎನ್ನೊಟ್ಟಿಗೆ ಬತ್ತದ ಇರ್ಲ ಕಲ್ತಾರ ಬಿಡ್ಲೆ ಸೊ ವೀಕ್ಷಕರೇ ತುಳುನಾಡು ಉಪ್ಪುನಂಚಿನ ಅವೇತೋ ಕಲಾವಿದರಿಗೆ ಅಕಲ್ನ ಕಲೆನ ತೋಬಾವನಂಚಿನ ಮಲ್ಲ ವೇದಿಕೆ ಇಜ್ಜಿ ಬಲ್ಪುನಂಚಿನ ಬುಲ್ಪುಗು ಕೆವಿ ಕೊರದು ಅಕಲ್ನ ಬದುಕಿಗೆ ಬೊಲ್ಪಾಪುನಂಚಿನ ಈ ಮಾಮಲ್ಲ ವೇದಿಕೆ ನಿರ್ಮಾಣ ಮಂತಿನಂಚಿನ ಈ ಕಾರ್ಯಕ್ರಮದ ರೂವಾರಿ ಅಂಚನೆ ಈ ಕಾರ್ಯಕ್ರಮದ ಒನ್ ಆಫ್ ದ ಜಡ್ಜ್ ಅಂಚಿನ ನಮ್ಮ ವಿಜಯನಾಥ ವಿಠಲ ಶೆಟ್ರಿಗೆ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಂಚಿನ ಸ್ವಾಗತ ಬಯಕೊಂಡಿಲ್ಲ ಅಂಚನೆ ಇನ್ನಿತ ದಿನ ಈ ಗ್ರ್ಯಾಂಡ್ ಫಿನಾಲೆಗೆ ಸ್ಪೆಷಲ್ ಗೆಸ್ಟ್ ಆದ ಬತ್ತದೇರು ಕುಸಾಲ್ ದರಸೆ ನವೀನ್ ಡಿ ಪಡೀಲ್ ಮೆರೆಗ್ಲ ಆತ್ಮೀಯ ಸ್ವಾಗತ ಬಯಕೊಂಡಿಲ್ಲ ಮಾತೆಲ್ಲ ಜೋರಾಗಿ ಚಪ್ಪಾಳೆ ತಟ್ಟೋದು ಕೇಳೋದಿಲ್ಲ ವಾವ್ ಅಂಚನೆ ನಮ್ಮ ಕುಸಾಲ್ ದರಸೆ ಬತ್ತು ಪುನಃ ನಮ್ಮ ತುಳುನಾಡ್ದು ಒನ್ ಆಫ್ ದ ಮಿಂಚುನ ನಕ್ಷತ್ರ ಅಂತ ಪನೋಲಿ ಒರಿಯರ್ ದೋರಿ ಅಸಲ್ ಪನ್ಪುನಂಚಿನ ಡ್ರಾಮನ ಕೊರದು ಐ ತೊಟ್ಟುಗು ಒರಿಯರ್ ದೋರಿ ಅಸಲ್ ಪನ್ಪುನಂಚಿನ ಮೂವಿನ ಕೊರದು ಒವೇ ಚಿತ್ರರಂಗಗ್ಲ ತುಳುನಾಡು ಕಮ್ಮಿ ಇಜ್ಜಿ ಪನ್ಪುನ ಪ್ರೂವ್ ಮಾಡ್ತೀನಂಚಿನ ವಿಜಯ್ ಕುಮಾರ್ ಗುಡಿಯಾಳ್ವಾಯ್ ಅಂಚನೆ ನಮ್ಮನ ಈ ದಿನದ ಬೊಕ್ಕರಿ ಜಡ್ಜ್ ಬತ್ತದ ನಮ್ಮ ಟಿವಿದ ಡೈರೆಕ್ಟರ್ ಆಯ್ನಂಚಿತ್ನ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಮೇರೆಗೂ ಮಾತೆಲ್ಲ ಜೋರಾದ ಚಪ್ಪಾಳೆ ತಟ್ಟದು ಸ್ವಾಗತ ಬೈಕೊಡಲಿಕ್ಕೇನೊಂದಿಲ್ಲ ಸೊ ಅಂಚನೆ ನಮ್ಮೊಟ್ಟುಗುಳ್ಳರು ನಮ್ಮ ತುಳುವೇರು ತೆಲಿಪಾವನೆಟ್ಟು ಕಮ್ಮಿ ಇಜ್ಜರು ಬಂದು ಈ ವೇದಿಕೆದ ಮೂಲಕ ಅವೇತೋ ಕಲಾವಿದರು ಪ್ರೂವ್ ಮಲ್ತಂದುಳ್ಳರು ಅಂಚನೆ ನಮ್ಮ ಕುಡ್ಲದಕ್ಲು ನಮ್ಮ ತುಳುವೇರು ಆಡಳಿತ ಮನ್ಪರ ಒವ್ವೇ ರೀತಿಡ್ಲ ಕಮ್ಮಿ ಇಜ್ಜರು ಪನ್ಪುನ ತೋಪಾಯಿನಾರು ನಮ್ಮ ತುಳುವೆ ಆಯ್ನಂಚಿನ ಬಿ ರಮಾನಾಥ ರೈಕಲು ಅಂಚನೆ ಬೊಕ್ಕೊಂಜಿ ಸ್ಪೆಷಲ್ ಜಡ್ಜ್ ನಮ್ಮನೊಟ್ಟು ಗುಲ್ಲೆರು ಆರು ನಮ್ಮನ ಶಾಸಕರಾಯನಂಚಿನ ಸನ್ಮಾನ್ಯ ಅಭಯ್ ಚಂದ್ರ ಜೈನ್ ಮೆರೆಗ್ಲ ಮಾತೆಲ್ಲ ಜೋರಾದ ಚಪ್ಪಾಳೆ ತಟ್ಟದು ಸ್ವಾಗತ ಬೈಕೊಡಲಿಕ್ಕೇನೊಂದಿಲ್ಲ ಸಂಜನೆ ವೀಕ್ಷಕರೇ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಒನ್ ಆಫ್ ದ ಸ್ಪೆಷಲ್ ಗೆಸ್ಟ್ ಆದ ಬೈದರು ವಿಜಯ ಶೆಟ್ರು ಸೊ ಆರೇಗ್ಲ ಆತ್ಮೀಯವಾನಂಚಿನ ಸ್ವಾಗತ ಬಯಕೋದಿಲ್ಲ ಸೊ ಅಂಚನೆ ಒಂಜಿ ವಿಷಯದ ಬಂಡ ರಾವಳಿ ಕರ್ನಾಟಕಡು ಐ ಮೀನ್ ಟು ಸೇ ತುಳುನಾಡು ಇತ್ತ ಉಪ್ಪುನಂಚಿನ ನಮ್ಮ ಒನ್ ಶೋ ಮೋಸ್ಟ್ ವೀವರ್ ನಕ್ಲೇನು ವೈಪು ನಂಚಿನ ಶೋ ಮಾತೆರೆಗ್ಲ ತೆಲಿಕೆನು ಕೊರುಪು ನಂಚಿನ ಶೋ ಬೇದವ್ಲಾತ್ ನಮ್ಮ ಮೋಕೆದ ಡೈರಿ ಡೇ ಬಲೆ ತೆಲಿಬಾಲೆ ಅಂಚನೆ ಇನಿತ ದಿನತ ಕುಸಾಲ್ದ ಪಂತನು ಸುರು ಮಲ್ತನದಲ್ಲ ಸುರು ಮಲ್ಪಡುದುಂಬು ನಮ್ಮನ ಇನಿತ ಮಾತಾ ಟೀಮ್ಸ್ ನಕ್ಲೆಗ್ಲ ಆಲ್ ದ ಬೆಸ್ಟ್ ಅಂತ ಪನೊಂದುಲ್ಲೆ ಮಾತೆರ್ಲೆ ಎಡೆಡ್ಡೆ ಪರ್ಫಾರ್ಮ್ ಮಲ್ಪಡು ಮಾತೆರೆಲ್ಲ ನಮ್ಮನ ಬಂಜರ ತೆಲ್ಪಡುಂದು ಕೇನೊಂದುಲ್ಲೆ ವೀಕ್ಷಕರೇ ನಿಕುಲಿತ್ತೆ ರೆಡಿ ಆದ ಪೊಡು ಬಂಜಾರ ತೆಲಿಪಾರೆ ದಾಯಪಂಡ ಇತ್ತೆ ಈ ವೇದಿಕೆಗೆ ಪರ್ಫಾರ್ಮ್ ಮಲ್ಪರೆ ಬರನುಪ್ಪನ ಟೀಮ್ ಸುಂದರ್ ರೈ ಮಂದಾರ ಮಾತೆಲ್ಲ ಜೋರಾದ ಚಪ್ಪಾಳೆ ತಟ್ಟೋಡು. ಬಲ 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 ಓ ಪರಿಸರ ಕೂಸಪ್ಪ ದಾದ ಅವಸ್ಥೆ ಮರ ಇನಿ ಪರಿಸರ ದಿನ ವಿಶ್ವ ಪರಿಸರ ದಿನ 2013 ಜೊತೆ
ಇಡೀ ಊರಿಗೂ ಮಾತ್ರ ಪರಿಸರದ ಬಗ್ಗೆ ಜಾಗೃತಿ ಪುಟ್ಟದು ಕಜವು ಪಾಡೋಡ್ಚಿ ಪರಿಸರ ಕ್ಲೀನ್ ದಿಲಿ ಪಂಪಿನ ಅಭಿಯಾನದ ಒಟ್ಟುಗೋರಿ ರಿಕ್ಷಾ ಡ್ರೈವರ್ ಅದು ಏತು ಪ್ರಾಮಾಣಿಕ ರಿಕ್ಷಾ ಡ್ರೈವರಿ ಒಟ್ಟುಗೆ ನಲ್ಲೇ ತೊಂದು ಬತ್ತೈದೆ ಮುಟ್ಟತ್ತ ಅತ್ತೆ ಪದ್ಮಪಣ್ಣ ಓ. ಈರೆನ್ನ ರಿಕ್ಷೋಡು ರೈಲ್ವೆ ಸ್ಟೇಷನ್ ಪೋಯಿಂದಾನೆ ಎನ್ನ ರಿಕ್ಷೋಡೆ ಫಿರ ಬತ್ತಿಂದಾನೆ ಕಾರಣ ಉಂಟ್ಯಾ ಪಂಡ ಎನ್ನ ರಡ್ಡು ಎಂಕ ರಡ್ಡು ಜೋಕುಲತ್ತಯ್ಯ ಹಾ. ಉರಿ ಚಂದ್ರ ಹಾಸೆ ಕುಡೂರಿ ಇಂದು ಹಾಸೆ ಒರಿ ಚಂದ್ರ ಆಸೆ ಬಕ್ಕೊರಿ ಇಂದು ಆಸೆ ಅಂದ. ಅವ್ರ ರಟ್ಟೆಟ್ಲ ಆಸದಾನೆ ಪಂಡ ಎನ್ನ ರಡ್ಡು ಜೋಕುಲ ಹಾಸ ನೋಡು ಹಾಸಿಗೆಡೆ ಪುಟ್ಟುದನಿ ಅತ್ತ ಐಕೆ ಎನ್ನ ಬೊಡತಿ ಆಶಾ ಬಂಡಾಲಿ ಆಸನ ಬುಡಿಯಾರೆ ಒಳ್ಳಿಂದ ಐಕೆ ಚಂದ್ರ ಆಸೆ ಇಂದು ಆಸೆ ಎಂಚ ಅಂಚ ಎನ್ನ ರಡ್ಡು ಜೋಕುಲ ಮಿಲಿಟರಿ ರುಪುಣಿಯ ಮಿಲಿಟರಿ ರುಪುಣಿ ಅಂಚ ಉರಿ ಮಗಗೆ ಎಲ್ಲ 28 ತಾರೀಕು ದನಿ ಮದಿಮೆ ಅಂಚ ಮದಿಮೆಗೆ ಒಂಜಿ ತಿಂಗೊಲ್ದ ರಜೆಟ್ಟಿತ್ತೆ ಬರೊಂದುಳ್ಳೆ ಅಂಚ ರೈಲ್ವೆ ಸ್ಟೇಷನ್ಗೆ ಮಗನ ಲೆತ್ತೊಂದು ಬರ್ಕಂದ ನಿನ್ನ ರಿಕ್ಷಾ ಮಲ್ತು ಪೋಯಿನ್ಯ ಆತ ಬರ್ತಾನೆ ಅಲ್ಪ ಆ ರೈಲ್ದ ಬಾವುಟ ಬತ್ತು ನಡಕೆ ರೈಲ್ ದಾನೆ ವೈಜನ್ನ ಐಕೈ ರೈಲ್ದ ಬಾವುಟ ಬತ್ತನೆ ಬಣ್ಣದಲ್ಲಿ ರೈಲ್ ದಾಲೆಜ್ಜ ನೀ ರೈಲ್ಗೆ ಡ್ರೈವರ್ ಪೊಸತ್ ಆಯ್ ಪಟ್ಟೆ ಬಿಡ್ತು ಡಾಮರ್ ಮಾರ್ಗೋಡೆ ಪುತೆ ಬಣ್ಣಾಗ ಬರ್ತಾವು ಬೊಕ್ಕ ಸೈಪಿನ ಬೊಕ್ಕ ನಿನ್ನ ರಿಕ್ಷಾಡೆ ಪಿರ ಬತ್ತನಿ ಅಂಚ ಹೌದಾನೆ ಮಾರ್ಗೋಡ್ ಬರ ಗೌರ್ಮೆಂಟ್ ವಾಸು ಒಂಜಿ ಕುಸಾಲ್ಗ ಬಣ್ಣ ಓ ಕುಸ ಇತ್ತೊಂಡ್ಯ ರಿಕ್ಷಾ ಮತ್ತೆ ಎಂಚೋಣ್ ಆವನನ್ನ ಒಯ್ವಟ ಒಂದು ಪೂಜಿಂದ ನೈನ ನೀಟ್ರೋಲ್ ಮಲ್ತು ಬಿಡು ಪಾಡಂಚು ಅಂಚ ಅತ್ತಿ ಒಕಂಚ ಕೋಡೆ ಬೆದ್ರಾಡ್ದು ಮೀಜಾರ್ ಗೊಂಜಿ ಬಾಡಿಗೆ ದಿಕ್ಕಿನಾಡು ಹಾ. ಮೀಜಾರ್ದು ಬಾಡಿಗೆ ಬರ್ತದೆ ಬಾಡಿಗೆ ಜತ್ತದೆ ಹಾ. ಕಾಸು ಬರಿ ಅಣ್ಣ ಹಾ. ಕಾಸು ಕೊಡ್ತಿ ಅವ್ನು ಗಾಡಿ ಸ್ಟಾರ್ಟ್ ಮಾಡಿ ದುಂಬು ಹೋಪೇನ ಹಾ. ಸಿಲ್ವಾರ್ ಜತ್ತೊಂದುಲ್ಲಿ ಕೂಟ ಹಾ ಹಾ. ഞാൻ ദാദ വിസിൽ പണി മെല്ല വസ്തു കൊടുത്തേർ വന്ന് ಹಾ. ಗಾಡಿ ಉಂಟಣ್ಣ ಹಾ. ಉಂಟದ ಮೆಲ್ಲ ಬತ್ತಿ ಅಂತ ಪನ್ಕುಂದದೆ ಅಣ್ಣ ಎಂಚಿನಗೆ ಓ ರಿಕ್ಷಾದ ಹಿರೋಡ್ದು ಬರತೀನಿ ಅಂದ ಎಂಚಿನಯ ഞാൻ ദാദ ಮೆಲ್ಲ ಜತ್ತಬೋದು ಪಿರ ತೂಪೇನೆ ಹಾ. ಅಂದೆಂಚಿನೆ ಹಾ. ಅಂದೆ ಎಂಚಿನಾವ್ ದೇ ಐ ಫೈಂಟರ್ ದಾದ ಬರ್ತೀನಿ ಎಂಚ? ರಿಕ್ಷಾದ ಪಿರ ಹೊಡ್ದು ಎಂಚ? ಮಿತ್ರದನ್ನ ಬಡದಿನ ಪುದರ್ ಕುಸುಮ ಅಂದು ಹಾ. ತಿತ್ತದ ಬಾಡಿಗೆ ಪೊಕಕ್ಕೆ ಏನಂದೆ ಕುಳ್ಳುವೇನ ಮಾರಿ ಆಯತ್ತಿ ಯಾನು ಬಣ್ಣಗ ತೂತು ಜಿಜ್ಜಿನ ಯಾನ್ಲ ತೂದು ಕೇವನ್ನೇ ಪೊಕ ಆಯ್ನ ಫೈಂಟರ್ ಇನ್ಯಾಯ್ಕ ಡಾಮರ್ ಹಾಕದ ಇನ್ನು ಸಿರಪ ನೋಡು ಮಂಡೆ ಸಮಾಜ ನಕಲ ಮಾತ ಇದೆವಲ್ಲ ಎಂಚಿ ನಾವು ಕೋಡೆ ರಾತ್ರಿ 11 ಗಂಟೆ ರಾತ್ರಿಗೆ ನಿನ್ನ ಇಲ್ಲ ನಿನ್ನ ಬೊಡಿದಿನ ಚಿರಿಪಿರಿಕೆ ಏನೊಂದಿತ್ತು ನಿಂಚಿ ನಾವು ಎಂಚಿನ ಫನ್ಪರಣ್ಣ ಅಂದೆ ಹಾ. ಕೋಡೆ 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 ಬೈಯಡು ಒಂಜಿ ಬಾಡಿಗೆ ಬತ್ತಿನ ಹಾ, ಹಾ. ಕೋಡೆ ಬೈಡ 6 ಗಂಟೆ ಬಾಡಿಗೆ ಬತ್ತಿನ ಹಾ. ಉಚ್ಚು ತುಚ್ಚಿದಿನ ಒಂಜಿ ರಪ್ಪ ಬರೋಡ ಉಚ್ಚಿ ತುಚ್ಚಿನ ಆಸ್ಪತ್ರೆ ಗುಣ ಆಸ್ಪತ್ರೆ ಕೊಂಡೆ ಹಾ. ರಪ್ಪ ರಿಕ್ಷಾ ಬತ್ತ ಪೋಯಣ್ಣ 6 ಗಂಟೆಗೆ ರಿಕ್ಷಾ ಪಾಡ್ತಿರಣ್ಣ ಹಾ. ಪೇಷಂಟ್ ಖಾಲಿ ಓ ದೇವ ನಿನ್ನ ಸೋಳವು ಅತ್ತು ಹಾ. ಇರೆಗುತ್ತ ಒಂಜಿ ಉದಾಹರಣೆ ಹಾ. ಇರೆಗು ಉಚ್ಚು ತುಚ್ಚಿನ ಇರ್ದಾದ ಮಲ್ಪ ಯಾನು ಉಚ್ಚುಗು ಪಿರ ಚುಚ್ಚುವೇನ ಅಂಚತ್ತಣ್ಣ ಓಕೆ, ಇಂಚ. ಇರೆಗೊಂಜಿ ಕಾರು ಗುಚ್ಚು ತುಚ್ಚಿ ಹಾ ಅಂಚ ಒಂಜಿ ನಮ್ಮ ಹಿರಿಯಕಲ ಒಂಜಿ ಕ್ರಮ ಉಂಡು ಹಾ. ಇತ ಪಾದಗ ಉಚ್ಚಿ ತುಚ್ಚಿನ ಮಿತ್ತೊಂಚೂರು ಕಟಬಾಡ್ನಿ ಹಾ. ಪಂಡ ವಿಷ ಮಿತ್ತಿ ಏರಂದಿಲೆಕ್ ಇಂದು ದಾನೆ ನಿಮ್ಯಾಗ ತುಚ್ಚಿದಿ ನೋಡೆಗ್ ಓಡೆಗೆ ಪುಗ್ಗೆಲ್ಗ್ ಹಾ. ಕಟ್ಟಬಾರ್ದಿ ನೋಡೆಗ್ ಓಡೆ. ನಾಲಿಗ್ ಬೊಕ್ಕ ಸೈ ಅಂದೆ ಕುಳ್ಳುವೇನ ತನ್ನ ರಿಕ್ಷೋಗ ಬ್ರಹ್ಮ ಕಲಸನೆ ಮಲ್ಪೊಡತ್ತೆ ಅಂಚ ಅಂಚ ಪೋಸ್ಟ್ ಮಟ್ಟ ಮಾದ ಇಲ್ಲ ಬಣ್ಣಗ ಬಡ್ದಿನ ನೆರಡೆ ಇದು ಅಂಚ ಆಯ್ನ ಹಾ, ಅಂದೆ. ಅವೇ ಚಿರಿಬಿರಿಕೆ ಏನು ಅವೆಂಚಿನ ಪಿರಾವುಡು ಕಪ್ಪುದ ಬೀಲ ತೋಚುನಿ ಕೊಡೆ ಕೊಡೆ ಅಣ್ಣ ಕೊಟ್ಟೆ ಒಲ್ತೆ ಒಲ್ತು ಬಾರಿ ಖುಷಿ ಅಣ್ಣ ಎಂಚ? ಬಾರಿ ಖುಷಿ ಹಾ. ದೇ ಪೋಯಿನ ಮರಿಯಲೋಡು ಹಾ. ರಿಕ್ಷೋಡು ಐನ್ ಕೊಡೆ ಬಿಡ್ತಾರಣ್ಣ ಹಾ. ಒಟ್ಟಿಗೆ ಮತ್ತೆ ಮಾರ್ದಣ್ಣ ಹಾ. ಕಾಸಾತೀನಿ ಐಸ ಈ ಮರಿಯಲೋಡು 4 ಕೊಡೆ ಬಿಡ್ತೀರಿ ಹಾ. ರಿಕ್ಷೋಡು ಹಾ. ದೇ ಒಂದು 5ನೇ ಕೊಡೆ ಒಟ್ಟು ಮತ್ತೆ ಮಾರೋದು. ಲಮಗೆ ತುಕ ತುಕ ಕೊಡೆ ತುಕ ಐಸ. ಹಾ. ಉಪ್ಪಾಡು ಕೊಡೆ ಎನ್ನವೇ ಯಾನೇ ರಿಕ್ಷೋಡು ಬಿಡ್ತೇನೆ ಕೂಡ ಅವನ ಮರ ಒಂಜಿ ರಿಕ್ಷೋಡು ಪ್ರಾಮಾಣಿಕತೆ ಬೋಡ ಅವನ ಅರಮನೆಯಾಗಿ ಅವ್ತ್ಯಾ ದೇ ಕತ್ತೆ ಕೈಲಾಸ ಅಂಡ್ ಹಾ. ಅಲ್ಲ ನಿನ್ನ ರಿಕ್ಷಾದ ಎದುರ್ದ ಸೇಫ್ ಇಜ್ಜವ ಎರ ಹಾಕೊಂಡ್ಕೊಂಡು ಹೋಗ್ತೀರ ಇಂಪು ಹೌದಾ ಅದೇ ಎಂಜಿನ ರಿಕ್ಷಾದ ಸೇಪ್ ಅಂಚ ಉಂಟ ಪಿರೋದ ಮರ್ಗಿಲ್ ಆಪೆದ ಮೇಕ್ ತೋಜು ನಿಜಿ ಬಿರಾವದ ಮೇಟ್ ಅವೇ ಕುಸುಮ ಬಾಡಿಗೆಗೆ ಮಗೆ ಮಗೆ ಬಂತೆ ಮಗೆ ಎದ ಮಗೆ ಎಲ್ಲಿಟ್ಟು ಡುಪ್ಪುನಿ ಎನ್ನ ಮಗೆ ಬತ್ ಓ ಬತ್ತಿಲೇಕನೆ ಬೀರ ಪೋಯಿನೆ ಲಕ್ ಮಗ ಇಂದ ಆಗ ಒಂದ ಗ್ಯಾಪಿನೆಜ್ಜಿ ಆಗ ಅಮ್ಮೇರು ಪಂಡ ಆತಲ ಒಂಜಿ ಗೌರವ ಲಕ್ ಮಗ ಏಪ ಲಕ್ ಲಕ್ನ ಬಂಜಿ ಫನೇರ ಎನ್ನ ಮಗೆಯ ಹಾ. ನಮ್ಮ ಭಾರತ ದೇಶದ ಮಿಲಿಟರಿದವರ ಯೋಧೆ ಹಾ. ದೇ ಇಂಚಿವಲ್ಲ ನಿಕ್ಕಿ ನಿಕ್ಕಿ ಗಡಿ ಪಂಡದಾದಂದು ಗೊತ್ತುಂಡೆ ಗೊತ್ತುಂಡಣ್ಣ ಓ ತಾರೇದ ಗಡಿ ಅತ್ತಿ ತಾರೈದ ಗಟ್ಟಿಯತ್ತಿ ನಮ್ಮ ಭಾರತ ದೇಶದ ಗಡಿ ಕಾಪುನಂಚಿನ ಯೋಧೆ ಎನ್ನ ಮಗೆ ಹಾ. ಅವಡು ನಿಕ್ಕೆ ಮಿಲಿಟರಿ ಪಂಡದಾದ ಗೊತ್ತುಂಡೆ ಗೊತ್ತುಂಡಣ್ಣ ಎಂಜಿನ ಅವು ನೀವು ಚಿತ್ರ ಟಾಕಿಸ ಬರ್ತಾ ಹೋಟೆಲ್ ಅತ್ತಿ ಎರಡಲ್ಲ ಪೇಟದಿಂದ ಸೈಪ ಮಾರೆ ಅವು ಅನಸದ ಹೋಟೆಲ್ ಮಿಲಿಟರಿ ನಮ್ಮ ದೇಶವನ್ನು ಕಾಪಿನ ರಕ್ಷಣಾ ಪಡೆ ಓ ಪಡೆ ಅವೇನು ಮತ್ತೆ ಅಂದಾಜಿ ಮಲ್ತು ನೋಡು ಮಾರೆ ಬಿಡು ಹಾ. ನಿಕ್ಕ ಕಾಶ್ಮೀರ ಪಂಡದಾದ ಗೊತ್ತುಂಡ ಗೊತ್ತುಂಡಣ್ಣ ಎಂಜಿನ ಅವು ಕಾಶ್ಮೀರನೇ ಕಾಶ್ಮೀರ ಅವು ನಮ್ಮ ಭಾರತದ ಭೂಶಿರ ಅವೇ ಪೂಸಿರೆ ಭೂಸಿರೆತ್ತು ಮಾರೆ
ಭೂಶಿರ ನಮ್ಮ ಭಾರತದ ಅವಿಭಾಜ್ಯ ಅಂಗ ಓ ಮಂಗ ಅವೇನು ಮಾತು ಅರ್ಥ ಮಲ್ತೋಣವ ಎನ್ನ ಮಗೆ ಮಿಲಿಟರಿದ ನಮ್ಮ ಭಾರತ ದೇಶದ ಒರಿ ಯೋಧೆ ಎನ್ನ ರಡ್ಡು ಜೋಕ್ಲ ಮಿಲಿಟರಿ ಪುಣಿ ಒರಿ ಇಂದು ಹಾಸೆ ಇಂಬೆ ಚಂದ್ರ ಹಾಸೆ 28ನೇ ತಾರೀಕಿಗೆ ಎನ್ನ ಮದಿಮೆ ಅಂಚ ಮದಿಮೆದ ರಜೆಟ್ಟಿತ್ತೆ ಊರಿಗೆ ಬೈದಿನಿ ಎನ್ನ ಮಗೆ ಈ ಪಂಡ ನಂಬಯಾಂಬ್ಯ ಕೂಸ ಮಗೆ ಆ ಕಾಶ್ಮೀರದ ಆ ಚಲಿತ ಬೊರ್ತುಡು ಕಾಶ್ಮೀರದ ಕಾಕಜಿ ಮೀನ್ ಎಂಕ್ ಬರೆಯಿಂದ ಓದ್ಯರ ಬಂಗಾಪುಂಡು ಚಲಿತ ಕುಂಬಾರೊಂದು ಬರೆಪಿನತ್ತ ಇಂಕ ಓದ್ಯರ ಬಂಗಾಪುಂಡು ಆಕೆಯರಿಗೆ ಮೆಡಿಕಲ್ ಶಾಪ್ ದಗ್ಲಕೊಂಡು ಓದ ಅವು ಕುಂಬಾರೊಂದು ಬರೆಪಿನತ್ತ ನಂಗೆ ಎಂಕ ಅಂದಾಜ ಆಪಿನೆಜ್ಜಿ ಆ ಮೆಡಿಕಲ್ ಶಾಪ್ ದಗ್ಲಿಗೆ ರಪ್ಪ ಗೊತ್ತಾಪು ಅಕ್ಲೆಗೆ ಒಂಜಿತ್ತೆ ಡಾಕ್ಟರ್ನಾಗ ಒಂಜಿ ಮರ್ತದ ಚೀಟು ಗುರಿ ಅಂತ ಕೊಂಡದು ಮೆಡಿಕಲ್ ಶಾಪ್ ತೋಜಾಲಗೆ ರಪ್ಪ ಬಂದ್ಬಿಜಾರ CN ಪ್ರೋಸಿನ್ MC ವಿಸ್ಕಿ ಮೂಸನ್ನ ಮೆಟಾಸಿನು ಮಾರಾಯ SP ಸಂಕವಸನ ಕರೆಕ್ಟ್ ಇನ್ನಿ ಬರ್ತ ಸೈಪಿನಿ ಅವ KB ಬಂಡ ಕುಸುಮ ಬಾಡಿಗೆ ಹೌದಾ ದೇವಪ್ಪ ಹೌದಲ್ಲ ಜನ ಪನ್ನೀರ ಬೋಂಡ ಸುಮಾರು ಬರ್ತು ಬಡವ ಪನೋಡ ಕಾಶ್ಮೀರದ ಗಡಿ ಕಾಪುಣ ಎನ್ನ ಮಗೆಯ ಎಂಗಾತ ಹೆಮ್ಮೆಂಡುದಾನೆ ಎನ್ನ ಮಗೆಯ ಕಾಶ್ಮೀರದ ಗಡಿಟ್ ಆ ಖರ್ಗಂಡ ಕತ್ತಲೆಡೆ ಇಂಚ ಜೆತ್ತೊಂದು ಪುರೆಳೊಂದು ಪೋಣಗ ಸಾಸು ಕೇನಂದ್ಯ ಕೂಸ ಒಳ್ಳೆಯ ಗಡಿ ಟುಲ್ಲ ಅಪ್ಪ ಎಂಕ್ರು ರಡ್ಡೇ ಜನ ಮೂಳು ಪೂಣಿತೆ ನಿನ್ನ ಬುಡೆದಿನ ದುಂಬುದ ಲವ್ವರ್ ಪಿರೌಡೆ ಬೈದೆಗೆ ಬರಡನ್ನ ನಿನ್ನ ಬುಡೆದಿನ ಕುರು ಹಾಕಿಲ್ದೆ ಕೊನೊಪೆಗೆ ಕೊನೋಡನ್ನ ನವೀನೆ ಪತ್ತೊಂದು ಬಲಿಪುವೆಗೆ ಬಲಿಪಡನ್ನ ಕುಸುಮ ಬಾಡಿಗೆಗೆ ಅಣ್ಣ ಬರ್ತಾನೆ ಅಡೆ ಬಣ್ಣಗ ರಪ್ಪ ಹೆಚ್ಚಿಗೆ ಪೇಯ ಒಂಚೂರು ಕತ್ತೆನು ಮಾತ ಕೇನ್ನಗ ಆತ ಮರ ಕಟ್ಟದು ಪೋಯಾರ ಬಳ್ಳಿ ಮಾರೆ ಅಜರಿಗೆ ಸೈತ್ ಪೋಯಂಡ ಪುನಃ ಇಂಚ ಮರ ಕಟ್ಟದು ಪೋಯಂದಂಡ ಪುನಃ ಮೀಪೌನಿಂಚೆ ಪುನಃ ಕೊಂಚಿ ಸೇಫ್ ಉಂಡೆ ಪುನಃ ಕೆಕ್ಕಲ್ಗೆ ಪೂತ ಮಾಲೆಂಚೆ ಪಾಡ್ನಿ ಆ ಸ್ಟೋರಿ ಮಾತ ಕೇನ್ನಗ ಒಂತೆ ಲೂಸು ಅದಕ್ಕೆ ನೋಡವ ಸೈತಿ ಬಕ್ಕ ಪುನಃ ಸೇಪುದ ತುಂಗೊಂದು ವೈರ ಬಂಗ ಪುನಃ ಮರ ಐಚು ಬಣ್ಯಾನೆ ಒಂಚೂರು ಲೂಸು ಬೋಡು ಕತೆ ಕೇನ್ನಗ ಈ ತುಳುಸಿ ಯಾವೆ ಈ ತುಂಬೆ ಲೂಸ್ ಅತ್ತ ಉಪ್ಪಾಡಿಂಚಾನೆ ಕತೆನು ಮತ್ತೆ ಅಂಚ ಮಾತ ಕೇನರ ಬಲ್ಯ ಎನ್ನ ಮಗೆ ಆ ಕಾಶ್ಮೀರದ ಗಡಿಟ್ ಈ ಮಿಲಿಟರಿಗೆ ಬೋಡದ ನಮ್ಮ ದೇಶಡು ಈ ಮಿಲಿಟರಿ ಈತ ಒಂಜಿ ಪೊರ್ಲುಡು ನಮ್ಮ ದೇಶವನ್ನು ಕಾಪಾಡುದ ಐತೆ ಪಿರೌಡ್ ಏತ್ ಮಾತ ಜನಕುಲು ಬಂಗ ಬೈತೆ ನಿಕ್ ಗೊತ್ತು ನಬೇಕು ಕಾಟಿ ಖಜಾವು ಬೆಜ್ಜಿನಿ ಮಾತ್ರ ಅವೆತ್ತ ಬಗ್ಗೆ ಮಾತ ತೆರಿಯೋ ನೋಡು ಮಾರೆ ನಮ್ಮ ಮಿಲಿಟರಿ ಈತ ಪೊರ್ಲುಡು ನಮ್ಮ ಭಾರತ ದೇಶನು ರಕ್ಷಣೆ ಮಲ್ತೊಂದಿಪುಡು ಐನ ಪಿರೌಡ್ ಏತೇತು ಮಲ್ಲ ಕ್ಯಾಪ್ಟನ್ ಮೇಜರ್ ನಕ್ಲು ಬೇಲೆ ಮಲ್ತಿರ ಗೊತ್ತುಂಡ ಯಾರಿಗೆ ಜನರಲ್ ಕಾರ್ಯಪೇರಿ ಕರ್ನೂರು ಮೋಹನ್ ರೈಕಲು ನಾಟಕದ ಸಂಚಾಲಕೇರಿ ಏರಿಯವು ಪಪ್ಪ ಕರ್ನಲ್ ಮೋಹನ್ ರಾವ್ ಕರ್ನಲ್ ಮೋಹನ್ ರಾವ್ ಅಕ್ಕಲ್ ರಡ್ಲ ಸಿದ್ದಪ್ಪನೆಲೆ ಪೆ ಜೋಕುಲ ಅವು ಕಂದ ಜಾಜಿ ಅಕ್ಕಲಂಚಿನ ಅಕ್ಕಲ ಬದುಕಡ ಅಳವಡಿಸೈನ ಸಿದ್ಧಾಂತ ನಮ್ಮಂಚೂರು ಕಲ್ತು ನೋಡ್ಯ ಎನ್ನ ಮತ್ತೆ ಕಾಶ್ಮೀರದ ಗಡಿಟ್ ಪುರೆಲೊಂದು ಇಂಚ ಪೋನಗ ಸಾಸು ಕೇನಂದ್ಯ ಆ ಕರ್ಗತ್ತಳದ ಕಾಡು ಇಂಚ ಜೆತ್ತೊಂದು ಪುರೆಲೊಂದು ಪೋನಗ ಮೈಸಾಸುರೇ ಕಾಶ್ಮೀರ ಏರ್ ನಿನ್ನ ಅಮ್ಮೆ ಮೈಸಾಸುರೆ ಮಾರ ಅಪ್ಪು ಕಾಟಿ ಅವ ಕಾಟಿ ಗುರ್ಪ್ ಕಪ್ಪೆತ್ತು ಮಾರ ಅವು ಪಂಜಿ ಹೌದಾನೆ ಕಪ್ಪೆದ ಲೆಕ್ಕ ಅವು ಕಾಶ್ಮೀರ ಹೊಡೆದು ನಮ್ಮ ಊರಿಗೂ ಕೇನ್ನಾಗ ಕಪ್ಪೆ ಪಂಜಿದೆ ಲೆಕ್ಕ ನ್ಯಾಪಿನವು ಅವ ಎಂಚಿನ ಮರೆಯನ್ ಬಿಯರ್ದ ಗುಪ್ಪಿ ಉಚ್ಚು ಮಾರ ಒಡಿಗೆ ಉಂಟಾಗಿ ಅಂಡೆ ಅವೆಡ್ದು ಬೊಕ್ಕ ಹುಚ್ಚತ್ತು ಮಾರೆ ಪಿಲಿಯವು ಅವು ಕಾಶ್ಮೀರದ ಚಳಿಕ್ಕೆ ಪಿಲಿಲ ಪುಚ್ಚದ ಲೆಕ್ಕನೆ ಪುಣ್ಯವ ತುಗ ಮೂರ್ತಿ ಮಲ್ಲ ಪೆಟ್ಟದೇನ ನಮ್ಮ ಊರ್ದೇನ ಕಾಶ್ಮೀರ ಕಡಪುಡಿಗೆ ಅಲ್ಪ ಏನ ಸುದ್ದಿ ಪುಂಡ ಎಂಚಿನ ರಾಪಾಟಿಗೆ ಇತ್ತಲ್ಲ ನಮ್ಮ ಊರುಡೆ ಬರ್ತದವ ಅಂದಯ್ಯ ನನಕ್ಕೆ ಅದೇ ತೋನು ಎಂಚಿನ ಸಿಕ್ಸ್ ಮಾರೆ ಬೌಲಿಂಗ್ ಹತ್ತು ಮಾರೆ ಆನೆ ಅವು ಸೊಂಡಿಲತ್ತಾಯ್ತ ಶಬ್ದ ಆನೆದ ಶಬ್ದ ಹೆಂಗ್ ಗೊತ್ತಿಜ್ಜ ಮಾತ ಮಿಮಿಕ್ರಿ ಮಲ್ತೊಂದು ಬೋಂಡ ನಾಚಿಗೆಟ್ಟುವೆ ಈ ಕೆಲವು ಮಿಮಿಕ್ರಿ ದಕ್ಕಲು ಮೊತ್ತ ಬೈಲಾಪಣ ಬರೋ ಇಂಚಿತ್ತಿನ ಜಾಗ ಇಡತ್ತ ಯಾನು ಕರಟಿನಲ್ಲ ಬಂತವೆ ಮಾರೆ ಮೇನಲ್ಲ ತೋಜದು ಅಂಚ ನಮ್ಮ ದೇಶದ ಬಗ್ಗೆ ಒಂಚೂರು ಚಿಂತನೆ ಮಲ್ಪೊಡವ ಎನ್ನ ಜೋಕುಲು ಇತ್ತೆ ಮಿಲಿಟರಿ ಮದ್ದು ಬೇಲೆ ಮಲ್ತೊಂದು ಎಂಕೊಂಜಿ ಬಾರಿ ಗೌರವ ದೇಶ ಸೇವೆ ಕೂಸ ಸೇವೆ
ಕೂಸ ಸೇವೆ ಎತ್ತು ಮಾರೆ ಬಗ್ಗೆ? ಈಶ ಸೇವೆ ಓ ಈ ಸರಿ ಅರ್ಥ ಮಾಡ್ಕೊಂಡು ಒಂಚೂರು ಖಾಲಿ ಖಜವು ಮಾತ್ರ ಬೆಜ್ಜುನೆ ಅತ್ತು ತುಲಾ ಇತ್ತೆ ಕಾಶ್ಮೀರದಿಡೆ ಬೈದಿನಿ ಗೊತ್ತಾನತ್ತ ಅವು ಈರ್ನ ಮಗನ ಒಂದು ಸೊಂಟದ ನೆಂಚ ಅಡೆಗ್ಲ ಕಣ್ಣು ಬಾಡಿಯನ ಮಾರೆ ಐನ ಬಗ್ಗೆ ಕೇನಿ ಎಂಡ ಹಾ. ಸಾವಿರತ ಒರ್ಮುಡ್ತ ಸೊನ್ಪತ್ತ ಒರ್ಮುಣತ್ತ ಒರ್ಮುಣುತ್ತ ಸ್ವರ್ಪತ್ತ ಒರ್ಬತ್ತ ಒಬ್ಬ ಒರ್ಮ ಜಾಸ್ತಿ ಆಡು ಅವು 1000 ಸ್ವಲ್ಪ ತೊಂಬ ಸೊನ್ಪತ್ತ ಒರ್ಮೆಡು ಕಾರ್ಗಿಲ್ ಕದನ. ಕಾರ್ಗಿಲ್ ಕದನ ಆ ಕಾರ್ಗಿಲ್ದ ಇದ್ದೊಡು ಆ ಮರ್ಗಿಲ್ಗ ಬೂರ್ನ ಗುಂಡುಡ ಎಂಚ ಹತ್ತಿನ್ಯ ಆ ಪೊರ್ತುಡು ಆ ಬೆಡಿಟ್ಟು ಬುರ್ದನ ಆ ಗಡಿ ಇತ್ತೆಲ್ಲ ಪುಡಿಯಾದೆ ಉರಿ ಆ ಪೊರ್ತುಡು ಯಾನೆ ಅಲ್ಪ ಕಾಶ್ಮೀರುಡು ಇತ್ತನ ವೆಲ್ನಾಕು ಆಸ್ಪತ್ರೆಗೆ ಯಾನೆ ಯಾನೆ ಸೇರ ಎಂಚಿನಂಬೆ ಸಕಿಲನ ಪಿಚ್ಚರ ಆನಿ ತಾಗಿದ್ರೆ ಬೆತ್ತ ಆನಿದ ನಿತ್ಯ ಎಂಚ ನೆನೆ ಪಾಪಿನಿ ಅವಡು ಆನೆ ಅಲ್ಪ ವೆಲ್ನಾಕು ಆಸ್ಪತ್ರೆ ಯಾನೆ ಅಡ್ಮಿಟ್ ಮಲ್ತೇನ ಆ ಪೊರ್ತುಡು ಆ 75 ದಿನ ಕೋಮ ನೋಡಿತ್ತೆ ಗೊತ್ತು ನನಗೆ ಕೋಮ ಮತ್ತಿದ್ದಂತೆ ಅವೇ ಕೋಮ ಅಡಿತ್ತೆ ನಾವು ಅಮ್ಮೆ ರಬ್ದಾರನ ನಾರಾಯಣದ ಸುರುಕಾಯಿಗೆ ಜಾಯಿಂಟ್ ಅದು ಹೋಯ್ನಿ ಮಾರೆ ಕೋಮ ಅಡಿತ್ತೆ ಅವೆಡ್ದು ಬೊಕ್ಕ 76 ದಿನ ತಾನೆ ಸೀದ ಮಗೆ ಲಕ್ಕದು ಪೋಯಿ ಗಡಿಕ್ ಗಡಿಕತ್ತಂಬೆ ಪಿದಾಯಿ ಗುಳ್ಳಿಯಾರೆ ಪಂಚ ಪೋಯ್ನೆ ಪಿರ ಬತ್ತದು ಈ ಎನ್ನ ಬಾಳೆ ಆಯನ ಬ್ಯಾಗ್ನ ಮಾತ ಪುಗೆಲ್ಗು ಪಾಡಿ ಅಂಗನವಾಡಿಗೆ ಹೋಯರು ಅಂಗನವಾಡಿಗತ್ತಂಬೆ ಕಾಶ್ಮೀರಗು ಪಿದಾಟಿಯಾರೆ ಮಿಲಿಟರಿಗೆ ಪೋಯಿ ಬಾಲೆ ಇರ್ನ ಬಾಲೆ ಎನ್ನ ಮಿಲಿಟರಿಗೆ ಪೋಯಿ ಅಂಚ ಪೋಯಿನ ಬಾಲೆ 25 ದಿನತ್ತ ರಜೆ ಟುಂದ ಮದಿಮೆ ಎಲ್ಲ 25 ಮದಿಮೆಗೆ ರಜೆ ಬಾಡ್ದು ಬೈದನ ಬಾಲೆನ್ನ ಆಲೋಚನೆ ಮಲ್ತೋನು ಒಂಚೂರು ಗೌರವ ಹೊರಡು ಮಿಲಿಟರಿ ದಕ್ಕ ಈಗ ತಾನೆ ಪಪ್ಪ ಮಿಲಿಟರಿದ ಬಗ್ಗೆ ಆಗಿದೆ ಅದ ಗೊತ್ತು ಕೇಳೆ ದಾಯದಾಲ ಗೊತ್ತು ಎದುರು ತಕಲ್ ಬೇಟಿ ಬತ್ತಂದ ದಾದ ಒಳ್ಪಟ್ಟು ಕೇಳಾಡ ಅವು ಬನ್ನೆ ಒಂಜಿ ವೇಳೆ ಈಯೇ ಒಂಜಿ ಮಿಲಿಟರಿದ ಒರಿ ಸೇನಾನಿಂದೆನ್ನಿಲ್ಲ ಯಾನೆ ಈ ಒರಿ ಮಿಲಿಟರಿದ ಯೋಧೆಯಾದ ನಮ್ಮ ಗಡಿಟ್ ಒರಿ ಉಗ್ರೆ ಮಾಟೆಡೆ 101 ನಮ್ಮ ದೇಶಗೂ ಬರ್ಪೆ ಎಂದು ಪಂಕ ಆನಿ ಎಂಚ ಬತ್ವೆ ಆಯನ ಉರ್ಲುದಿದ್ದು ಬತ್ವೆ ಉರ್ಲುದು ಭತ್ಯರೆ ಅವು ಉಗ್ರೆ ನೋಡ್ದನಿ ಬೊಗ್ರೆ ನೋಡ್ದನಿ ಅತ್ತವ ಅಂಚ ಮತ್ತ ಭತ್ತುನಿ ಎತ್ತು ಮಾರೆ ಅಂಚ ಪತ್ಯರೆ ಬಳ್ಳಿ ಬೆಡಿಟ್ ಪ್ರಶ್ನೆಗೆ ಎನ್ನಕ್ಲಿಗೆ ಬೆಡಿಟ್ ನಮ್ಮಲ ಉತ್ತರ ಕೊರೋಡವ ಈರರ ಮನ್ ಬಂದೆ ಕುಲ್ಲೆಣ್ಣ ಹೇಗೆ? ಐಕದಲ್ಲ ಆತ್ಮಲ್ಲ ಮಂಡೆ ಬೆಚ್ಚ ಮಲ್ಪಡ್ನುಂಡೆ ಬೊಕ್ಕ? ಸುಲಭದ ಇಡ್ಯ ಎಂಚ? ಮಲ್ಲ ಮಂತ್ರವಾದಿನ ಬತ್ತುನು ಹಾ. ಒಂಜಿ ಎಲ್ಲ ಲಿಂಬೆ ಒಲಿ ಬತ್ತುನು ಹ. ಆಯ್ನ್ ಮಾಟ ಮಲ್ಪುನು ಒಯ್ತುದ ಅದೇ ಲಿಂಬೆ ಬುಳಿದಕ್ನ ಉಗ್ರೇರ್ ನಕಲ ಕಾಲಿ ಅಕಲು ತುಂಬೆ ಆ ದೊಂಬುಡು ಬಚ್ಚಿದು ಪುಂಡಕ್ಲೆಗ್ ನಿನ್ನ ಲಿಂಬೆ ಪುಳಿನಿ ಕ್ಯಾಚ್ ಮಲ್ಪೇರು ಸರ್ಬತ್ತು ಮಾತು ಸಮ ಬರ್ಪೇರು ಗೋಪು ಅಂಚತ್ತ ಮರೆ ಬೆಡಿಟ ಆಯ್ಜಿಂದನೆ ಬೆಡಿತ ಕಡೆಟ್ ಹಾಕದಲ್ಲ ಅಕಲಿನ ಕೇರೋಡ್ ಅವ ಐನು ಬರಂಚೂರು ಆಲೋಚನೆ ಮಲ್ಪೋಡು ಮಾರೆ ಆಯ್ತಾ ನಮಗೆ ಮಿಲಿಟರಿ ಬೈದನೆ ನೆಂಪುದಿಲ್ಲ ಕಾಲಿ ಕಜಾವು ಬೆಜ್ಜಿನ ಉಂಜೇ ಬೇಲೆ ಮಾರ ಉಂಟುಲೆ ಇನಿ ವಿಶ್ವ ಪರಿಸರ ದಿನಾಚರಣೆ ಅಂದೆ ಇನಿ ವಿಶ್ವ ಪರಿಸರ ದಿನಾಚರಣೆ ನೆತ್ತ ಬಗ್ಗೆ ಪೂರ ಒಟಾವಡೆಯನ್ನು ಮಾಹಿತಿ ಕೊರೊಂದು ಬತ್ತೆ ಅಂದ ಪೂರ ಒಟಾವಡೆ ಮಾಹಿತಿ ಕೊರೊಂದು ಬತ್ತದ ಇನಿ ಸುಗಿತ್ತ ಲಾಸ್ಟ್ ದ ಕಡೆತ್ತ ಪಿಂಡ ಬುಡ್ಪಿನ ಕಾರ್ಯಕ್ರಮ ಮೂಲತಃ ಅಂಚತ್ತನ್ನ ಕಡೆತ್ತ ಸಮಾರೋಪ ಸಮಾರಂಭ ಈರ್ನ ಜಾಲ್ಟ್ ಅಂಚ ಅಕೇರಿದ ಸಮಾರೋಪ ಸಮಾರಂಭ ಮೂಲು ಆವಡ್ ದಾನೆ ನನ್ನ ಐಕ್ ಪದ್ಮಪಣ್ಯ ರೆಡ್ಡು ಪಾತೆರ ಪಾತಿರೋಡು ಪದ್ಮಪಣ್ಣೆ ಬೈದೇರ ಈರಕ್ಕೆ ಓ ಯಾನೆತ್ತ ಒರೊರೆ ಅಂದ ಜಾಯ ನಿಜ ಮಾರೆ ನಾ ಪುದರ್ ಏನ್ ಚಂದ ಉಂಟದ ಅವು ಸಮಸ್ಯೆ ಆತನಿ ಆವಡೆ ಪಪ್ಪ ಜೈದಾರ ಓ ಯಾನ್ ಡಯಲಾಗ್ ಬಾಯಿ ಪಟಾಣ ಇನಿತ ಬಂಟ್ವಾಳ ಕ್ಷೇತ್ರದ ಅವು ಬೋಡ ಮೂಲು ಅವು ಬೋಡ ಬೊಕ್ಕ ಮುಗಿನಗಪ್ಪ ಅವತ್ತು ಬೊಕ್ಕ ಪರಿಸರ ಪರಿಸರ ಯಾನೊಲ್ಲ ಗಂಗಸರನೇ ನೀನು ಮಾರೆ ಅವಡಿ ಬಾರಿ ಸಂತೋಷದ ವಿಷಯ ಒರಿ ಪ್ರಾಮಾಣಿಕ ರಿಕ್ಷಾ ಡ್ರೈವರ್ ಆದಂಬಿ ಪ್ರಾಮಾಣಿಕ ಸಾವೇನ ಕೋಡೆಂಡೆಂಗದೀತೆ ಕಡೆ ಒರಿ ರಿಕ್ಷಾ ಡ್ರೈವರ್ ಆದಿ ಈ ಪರಿಸರದ ಬಗ್ಗೆ ಮಸ್ತ್ ಕಾಳಜಿ ಒಂದು ಇತ್ತನ ಬಿತ್ತಲು ಮತ್ತ ಪರಿಸರವನ್ನು ಕ್ಲೀನ್ ದಿಲೆ ಶುಚಿತ್ವದ ದಿಲೆ ಬಂದ ಆ ಕಜವನ್ನು ಮಾತ ಪೆಜ್ಜೊಂದು ಕಜವು ಪೆಜ್ಜಿನವೇ ಒಂದು ಬದುಕಾಂಡು ಮಾತೆಲ್ಲ ಬಂಡೇರಿ ಕೂಸೆ ಆಯೋರಿ ಮರ್ಲೆ ಆಗ ತಿಕ್ಕಿನಲ್ಪ ಕಲ್ಲಡು ಕೊರ್ಲೆ ಅಂಡ ಇನಿ ಕೂಸೆ ಕಜವು ಪೆಚ್ಚಿನವೇ ಒಂದು ಪುರ್ಲಾದೆ ಪರಿಸರನೇ ಪುರ್ಲಾಡು ಇಂಗ್ಲಿಷ್ದ ಬಾರಿ ಮಲ್ಲವರಿ ಕವಿ ಜಾಂಡಿಸ್ ಮ್ಯಾಕ್ಕೋಲ್ ಬುಲ್ಡೋಸರ್ ಒಕ್ಕಂಚಿನ ಮ್ಯಾಕ್ಡಾಲ್ ಏರಿ ಯಾನ ಐನೇ ಜಾಯಿಂಟ್ ಮಲ್ತೀನಿ ಬಂಗೋಡು ಮಾರೆ ಕೂಡಕ್ಕೆ ಒಂದಿನ ಒಂಜಿ ಕವಿ ಬಾರಿ ಮಲ್ಲ ಒಂಜಿ ವಿಚಾರ ಪತ್ತೆ ನಿಕ್ಕೊತ್ತುಂಡ ಎವ್ರಿ ಡಾಗ್ಸ್ ಹ್ಯಾವ್ ಒನ್ ಡೇ ಪಪ್ಪ ಡಾಗ್ ಬಂಡ ನಾಯಿ ಅವಾಗ ನಾಯಿಗೆ ಅಂದಾಜ ಪುಜಿದ್ದೆ ಎವ್ರಿ ಡಾಗ್ಸ್ ಹ್ಯಾವ್ ಒನ್ ಡೇ ಈ ಡೇ ಪಂಪಿನ ಅಕ್ಷರ ಉಲ್ತುಡ್ದು ಪುಟ್ಟುಂಡು ಅಪ್ಪೆನ ಬಂಜಿ ಡೇ ವರ್ಮ ವರ್ಷೊಡ್ದು ಬೊಕ್ಕ ಪೆದ್ದೋಡೆ ಒರ್ಪ ತಿಕ್ಕೋಳು ತಿಂಗೋಳ ವರ್ಮ ತಿಂಗಳೊಡ್ದು ಬೊಕ್ಕ ಪೆದ್ದೋಡೆ ಪೆದ್ದಿ ಬೊಕ್ಕ ಚಿಲ್ಡ್ರನ್ಸ್ ಡೇ ಅವು ಡೇ ಅಪ್ಪೆ ಡೇ ಅಮ್ಮೆ ಡೇ ಜೋಕುಲು ಕಾಲೇಜಿಗೆ ಹೋದು ಕಾಲೇಜ್ ಇರೋದು ಬರಂದೆ ಕಾಲೇಜ್ ಡೇ ಬರತಂದು ಬೋಪಿನ ಪೆರ್ಗುಡೆ
ನೀರುಡುಪ್ಪಿನ ಬಂಗುಡೆ ಏ ಮರಟುಪ್ಪಿನ ಅಂಬಡೆ ಏ ಕೂರುಡುಪ್ಪುನ ಕೆಂಬುಡೆ ಏ ಪಿಂಚಿತ್ತಿನ ಡೇ ನಿಕ್ ಮಗ ಒಂಜತ್ತು ಒಂಜಿ ದಿನ ಬರಿಯಾರ ಉಂಟು ಇನಿ ನಿಕಲು ಬಾರಿ ಬೇಚಾರದ ಒಂಜಿ ವಿಚಾರವನ್ನು ಕೊರೊಂದುಲ್ಲಾರ ಇನಿ ನಿಕಲು ರಜಾ ದಿನ ಪಣದ ಅಂಗಡಿಗೆ ಬ್ಯಾಂಕ್ಗೆ ಶಾಲೆಗೆ ಬರೋ ಬಾಕಲು ಪಾಡುವರ ಯಾಪ ಸಂಡೇ ಸಂಡೇ ಬಾಕಲು ಪಾಡ್ಯಾರ ಬಳ್ಳಿ ಬಗ ನಮ್ಮ ಶನಿವಾರದಾನಿ ಬಾಕಲು ಪಾಡೋಡು ಹೌದೇ ದಯಪಂಡ ಅವೇ ಸ್ಯಾಟರ್ಡೇ ಆಲೋಚನೆ ಮಲ್ತು ನಾವೇನು ಮಾತ ಇನಿ ಸಿಂಗಡೆ ಪಂಡ ದಾದ ಸಂಕ್ರಾಂತ ಮಂದನಿ ಸಿಂಗಡೆ ಅವು ಬೇತೆ ಎನ್ನ ವಿಷಯ ಬೇತೇನೆ ಸಿಂಗ್ ನಕಲು ಪುಟ್ಟಿನ ಡೇ ಸಿಂಗಡೆ ಅಂದಜಾಂಡ ನಿಕ್ಕೆ ಇನಿ ನಿಕಲು ಬಾರಿ ಒಂಜಿ ಸಮಸ್ಯೆಯನ್ನು ಸಮಾಜೋಡು ಸೃಷ್ಟಿ ಮಲ್ಪಾರ ಗೊತ್ತು ನನಿಕಲಿಗೆ ಓ ಬಪ್ಪ ಆ ಲವರ್ಸ್ ನಕಲ್ನ ದಿನ ಬಾಣದ ಏ ಪನಿಕಲ ಆಚರಣೆ ಮಲ್ಪುನಿ ವ್ಯಾಲೆಂಟೈನ್ಸ್ ಡೇ ವ್ಯಾಲೆಂಟೈನ್ಸ್ ಡೇ ತಿಕ್ಕದು ಬೂರ್ನ ಚಡ್ಡಿ ಡೇ ಒರ್ಮ ತಿಂಗೋಲು ಉಳ್ಳಾಯಿ ಕುಲ್ಲೋಡೆ ಬಂಗೋಡೆ ಈತು ಪಾತೆರ ಪಾತೆರಿಯೇ ಇಡೇ ಜ್ಞಾನ ಉಂತ ಓಡೆ ಅಕೇರಿಗೆ ಪೂರಾದ ದಾಲ ಕುರಿಯರ್ನ ನಿಕಲ್ನ ಪಣ್ಣಂದೆ ಯಾನ ಬಲಿ ಪೋಡೆ 2 ಜನ ಕಲ್ಲಡ ಹಾಕೊಡಿ ಬಡ್ಜಿ ಬಡ್ಜಿ ಹಬ್ಬಗ ನಮ್ಮ ಪಟ್ಟೋನ್ಗೈ ನಾವ ಒಮ್ಮ ಬರೀ ಬಂಗಾಣ ಮಾರ ಹೆಂಗ ಬನ್ನಿಯಾರೆ ಆವಡು ಆವಡು ಎಡ್ಡೆ ಪಾತೆರ ಪಾತೆರಿಯರು ನನ್ನ ಎಂಚೆಂಕ್ ಬಾಯಿ ದೆಪ್ಪಡು ಬಂದೇ ಗೊತ್ತಾ ಬುಜಿ ಹೋಯ್ತಾ ತೊಂದೂರ್ದಾಗ ಅರ್ಥ ನನ್ನ ಪಾತೆರ ಪಾತೆರಿಯರ ಎಂಚ ಬಾಯಿ ತೆಪ್ಪುಡ್ ನಾನು ಸರಿ ಪಣ್ಣರ್ಥ ಮಾಜನ ಬಂದುಲೆ ಕ್ಯಾಮರನ ದರ್ತ ಬಾಡುವಣ ಮಾರೆ ಇನಿ ಪರಿಸರದ ಮರಲು ಎಂಕೆಂಚ ಬುಟ್ಟುಂಡು ಅವ್ ನೀನ್ ಅಮ್ಮಡನೆ ನೋಡ ಇನಿ ಪರಿಸರ ಎನ್ನ 10 ಜೋಕುಲು ಓ ರಾಮ 10 ಜೋಕುಲು ಮಾರೆ ಕುಡೊಂಜಿ ಪುಟ್ಟಾದ್ವ ಮಾರೆ ಹೌದಾ ಒಂಜಿ ಕ್ರಿಕೆಟ್ ಟೀಮ್ ಅಂತದ್ದು ವೆಸ್ಟ್ ಇಂಡೀಸ್ ತಕ ನೋಡಿ ಗೊಬ್ಬರ ಗಡ ಪುಟ್ಟ 10 ಜೋಕುಲು 10 ಜೋಕುಲಡು ಒರಿ ಮಗೆ ಮೂಜಿ ವರ್ಷ ತೆಮ್ಮಲ ತೋಂದಿತ್ತೆ ಅವ್ ಮಲ್ಲ ವಿಷಯ ಐ ಚೋಟು ನಮ್ಮೆ 25 ವರ್ಷದ ದಿಂಚ ಅವಳು ಪುಗ್ಯಾರೆಲ್ಲ ತೊಂದಿದ್ದೆ ಒಪ್ಪ ಮುಗೇರಲ್ಲ ಎತ್ತಿಂದ ಕಾಸಾಬಿಡು ತೆಮ್ಮಲತ್ತಿನ ಲಾಸ್ ಆಗ್ಬಿಡಿ ತೆಮ್ಮಲತ್ತಲ್ಲ ತೆಮ್ಮೋಣೆ ಬರ್ಪುನಿ ಯಾವ ಪುಗ್ಯಾರೆಲ್ಲ ಪುನಗ ಅಂಚ ಅತ್ತೆ ಅಂಚ ಪರಿಸರದ ಬಗ್ಗೆ ಚಿಂತನೆ ಮಲ್ತೆ ಈ ಜೋಕ್ಲೆಗ್ ದಾಯ ತೆಮ್ಮ ಬರ್ಪುಣು ಬಂದು ಐತ ಬಗ್ಗೆ ಗಾಢ ಚಿಂತನೆ ಮಲ್ತದು ಇಲ್ಲ ಸುತ್ತ ಆಯುರ್ವೇದಿಕ ಸಸಿ ನಡಿಯೆ ದೈ ನಡಿಯೆ ಇಲ್ಲದ ಅಲ್ಪ ತುಳಸಿದ ಗಿಡ ನಡಿಯೆ ದಾಯಗ್ ದಾಯ ಪಂಡ ಎಲ್ಲಂಜಿ ಸೈನಾಗ ನಿನ್ನ ಬಾಯಿಗೆ ನೀರು ಬುಡಿಯ ರೈತ ಪರಿಸರದ ಬಗ್ಗೆ ಐಡ್ಬೇಕ ತುಳಸಿದ ಐತ ಮತ್ತೋಡು ಎನ್ನ 10 ಜೋಕ್ಲೆಲ್ಲ ಬುಡಿಯೆ ಎಂಚಿ ನಾವು ಏಡುದಕ್ಕಿನ್ನಿಲ್ಲ ಮಾರೆ ಪರಿಸರದ ಬಗ್ಗೆ ಜೋಕುಲ ಆರೋಗ್ಯ ಅಡ್ಡವಳು ಅಂಚ ಇನಿ ಗುಡ್ಕದಿನ್ ಪೇರು ಗುಡ್ಕದಿಂದ ಬುಡ್ಕಂದು ಉಬ್ಬೇರು ಐನ ಆರೋಗ್ಯ ಸಚಿವರಟನೆ ಪನೋಡಾತಿ ನಮ್ಮ ದಾಲ ಮಂಟೇರ ಆಪುಜೆ ಅಂಚತ್ ಐತ ಬಗ್ಗೆ ಪರಿಸರ ಆಲಾಪುಂಡು ಇನಿ ಬೀಡಿ ವೆಪ್ಪೇರು ಐತ ಪುಗೆ ಪೋಪುಂಡು ಅಲ್ಲ ಪರಿಸರ ಆಲಾಪುಂಡು ಇನಿ ಕಾರ್ಖಾನೆ ಮಲ್ಪೇರು ಐತ ಪುಗೆ ಹೋಪುಂಡು ಮಿತ್ರಿ ಪರಿಸರ ಆಲಾಪುಂಡು ಅಲ್ಲಯ್ಯ ಇನಿ ಬೆಂದ್ರಿಗೆ ಸೂಬಾಡ್ವೇರು ಐತ ಪುಗೆ ಪೋಪುಂಡು ಪರಿಸರ ಆಲಾಪುಂಡು ಅಲ್ಲಯ್ಯ ಐಕ್ ನಮ್ಮ ಪುಗೆನ್ ಬೋನ್ಲೆಕ್ಕ ದಿಗ್ಬಂಧನ ಬಾಡೋಡು ಪುಗೆಕ್ ದಿಗ್ಬಂಧನ ಬಾಡ್ನೆ ಎಂಬಿ ಐಡ್ಲಕ್ಕ ಅಲ್ಪ ಪುಗೆ ಬೋನ್ಲೆಕ್ಕ ನಮ್ಮ ಬೇಲಿ ಕಟ್ಟೋಡು ಅಲ್ಲೇ ಬೇಲಿ ತಡೆ ಗೋಡೆ ಕಟ್ಟೋಡು ಅಲ್ಪ ನಮ್ಮ ಉರ್ಲುದಿ ಓಡು ಸುರ್ರುಟು ಐಕ್ ಉರ್ಲುದಿಲ್ಲ ಪರಿಸರ ಕ್ಲೀನ್ ದಿಯೋಡು ಬಂದು ಪರಿಸರನ ಅಲಕ್ಕ ನೆಲ ಸಂತಾನ ಮಲ್ಪುಣಿಯೇನೆ ಐಕ ಉರ್ಲುದಿಲ್ಲ ಬೊಕ್ಕ ಪಲ್ಲ ಅಂಚಾದ ನಮ್ಮ ಪುಗೆಗೆ ಪೋರೆ ಬುಡ್ರೆ ಬಲ್ಲಿ ಅಂಜಂಡ ಈ ಸೈತನ ನಿನ್ನ ಪುನೋನು ಕಾಟ್ ಹೊಡೆದಿಯರ್ಲ ಬಳ್ಳಿ ದಾಯಗ್ ದೀಂಡ ಐಟ್ಲ ಪುಗೆ ಬೋ ಪೂಜಾ ಏರ್ ಎಂಡೆ ಬೋಲಿಯೇ ಸರ್ ಅವ ಕೋರಿ ಸರ್ ಯಾಕೆ ಟಚ್ ಜಿ ಸರ್ ಫೋನ್ ಬರ್ತೇನೆ ಓಕೆ ಸರ್ ಬಾಲೆ ಏರ್ನ ಮಗ ಫೋನ್ ಏರ್ನ ಮಗ ಪಪ್ಪ ಮೇಜರ್ನ ಫೋನು ದಾನೆಗೆ ಗಡಿಟ್ ಲಡಾಯಿ ಸ್ಟಾರ್ಟ್ ಆಗ್ತದಿಗೆ ಬೇಲೆ ರಜೆಟ್ ಹೋತಿನಾಗ್ಲಿ ಮಾತಿರಲ್ಲ ಪಿರಲ್ಲ ತೊಂದುಲ್ಲೇರಿ ಪಪ್ಪ ಯಾನು ಆಯ್ನಾತ್ ಬೇಗ ಗಡಿಗೆ ಹೋಡು ಡ್ಯೂಟಿ ಜಾಯಿನ್ ಬಾಲೆ ದಾದ ಪಣೊಂದುಲ್ಲ ಮಗ ಎಲ್ಲೆಂಜಿ 28 ತಾರೀಕಿಗೆ ನಿನ್ನ ಮದಿಮೆ ಊರುಗು ಮಾತ ಕಾಕಜಿ ಮಾತ ಪಟ್ಟದಾತಂದು ಪಿರ ಪೋಪೆಂದು ಪಣೊಂದುಲ್ಲತ್ತ ಬಾಲೆ ದಾದೆ ಪಪ್ಪ ಈ ತೆರೆದಿನಾರಿಂಚು ಪಾತಿರ್ನ ಮದ್ಮೆ ಎನ್ನವ್ರು ಏನ ಖುಷಿಗೋಸ್ಕರ ಅತ್ತೆ ಇನ್ನು ದೇಶ ಕಷ್ಟಡುಂಡು ಪಪ್ಪ
ಎನ್ನಂಚಿನ ಯೋಧನ ಅಲ್ಪ ಅಗತ್ಯ ಉಂಡು ಒಪ್ಪ ಮೇಜರ್ ಆಯ್ನಾತ್ ಬೇಗ ಬರ್ರೆ ಬಂತೀರಿ ಯಾನ್ ಬೇಗ ಪೋಡ್ ಎಂಕ ಆಶೀರ್ವಾದ ಮಲ್ಪೆ ಒಪ್ಪ mbೇ ಎನ್ನ ಮಗೆ ಅವ ಕೂಸ ಆ ಲೆಕ್ಕ ಬರ್ತಿದ ಆ ದಾಲ ಬೇಲೆದಂತಿನ 10 ಜೋಕುಲಿನ ಪುಟ್ಟವನೆರ್ದು ಇಂಚಿತ್ತಿನ ದೇಶ ಸೇವೆ ಮಾಡ್ತಿನ ರಡ್ಡು ಜೋಕುಲು ನಮ್ಮ ದೇಶಕ್ಕೆ ಯಾವಂದಯ ಕುಲ ಇನಿ ನಮ್ಮ ದೇಶ ಸಂಕಷ್ಟೋಡು ಉಂಡು ಪಂಡದು ಮದಿಮೆದ ವ್ಯವಸ್ಥೆಯನ್ನು ಪಿರಬುಡ್ದು ಯಾನ ಡ್ಯೂಟಿಗೆ ಹೋಗ್ತಾ ಪಣೊಂದುಲ್ಲೆ ನಮಗೆ ಅವು ನಮ್ಮ ಭಾರತ ದೇಶದ ಮಿಲಿಟರಿ ವ್ಯವಸ್ಥೆಯ ಹೆಚ್ಚ ದಯಗೆ ಮುರಣಿ ಆ ಕೇದಾರನಾಥರ ನಡತಿನ ಘಟನೆ 1 ನಿಮಿಷ ನೆನೆಪುತುಲ ಕೂಸ ಆ ತೀರ್ಥ ಕ್ಷೇತ್ರದ ಪ್ರಯಾಣದ ಪುರ್ತುಡು ಮುಲ್ತುರ್ದು ಪೋಯಿನ ಆ ಭಕ್ತಾದಿಲೆಗೆ ಈ ಮೇಡ್ದು ಆಮೇಡ್ದು ಈ ಮೇಗೆ ಕಡೆಪೆರ ತೀರಂದಿಂಚಿನ ವ್ಯವಸ್ಥೆ ಆನಗ ನಮ್ಮ ದೇಶದ ಸೈನಿಕರು ಆ ಸಂಪರ್ಕ ಅದು ಅಕ್ಕಲೆ ಜೆತ್ತದು ಭಕ್ತಾದಿಲೆ ಅಕ್ಕಲೆ ಮೇಲ್ದೆ ನಡತೊಂದು ಬೋಪಿನಂಚಿನ ವ್ಯವಸ್ಥೆ ಕಲ್ಪಿಸೇನೆ ನಮ್ಮ ಸೈನಿಕರಿಯ ವಾ ಕೊಡವ ನಾಡು ಪ್ರತಿ ಇಲ್ಲಲ್ಲ ಒರಿ ಸೈನಿಕ ಸೃಷ್ಟಿಯಾತೇನ ಅಂಚನೆ ನಮ್ಮ ತುಳುವ ನಾಡದ ಪ್ರತಿ ಇಲ್ಲಲ್ಲ ಒರಿ ಸೈನಿಕ ಸೃಷ್ಟಿಯಾವಡು ಬಲೆ ದೇವರ ಕೈಕಾರಗ ಸುಖ ಕುರಿಯರ್ನ ಮಗ ಆರೋಗ್ಯ ಕುರಿಯರ್ನ ಮದಿಮೆ ಬೊಕ್ಕ ಬರ್ತದಲ್ಲ ಆವಲಿ ಮಗ ನಂಗೆ ಮುಖ್ಯ ನಮ್ಮ ದೇಶ ಮಗ ಪೋ ಮಗ ಪೋ ದೇಶ ಕಾಪುಲ ಪೋ